ಒಂದು ಚಂದ. ಬುಕ್, ಎರಡು ಎಕ್ಸಾಮ್ಸ್, ಮುದ್ದು ಮುದ್ದಾದ ಸೆಮ್ ಎಕ್ಸಾಮ್, ಒಳ್ಳೊಳ್ಳೆ ಮಾತುಗಳು, ಇದನ್ನೆಲ್ಲ ಮಿಸ್ ಮಾಡ್ಕೊಂಡೆ ನಾನು ಇವಳ ಬ್ಲಾಗ್ ಅಲ್ಲಿ. ಹೋಗು ಕೋಳಿಗೆ ಖಾರ ಮಸಾಲೆ. ಆದರೆ ಬ್ಲಾಗ್ ಎಲ್ಲವನ್ನೂ ಕೆಡಿಸಿತು. ಅಲ್ಲಿ ಬಂಡ ಅಂಚಿನ ಅಲ್ಲಿ ಸೀದಾ ಓದಲ್ಲ ಓದಿ ವಿರವಲ ತಿಳ್ಕು ಚಾಲು ಮಾರ್ರೆ. ರಶ್ ಬಸ್. ಹೋಗಿರ ಹೋಗಿರ. Hi guys, welcome back to my YouTube channel. ಬುಕ್ಕ ಈ ಬೋಲ್ದ ಅಂಚೆ ಸೋಕ್ ಸೋಜುವ ತುಲೆ ನಮ್ಮ ಗ್ಯಾಂಗ್ ಮತ್ತೊಂದು. ಎಂಕ್ಲಿ ನೀವುಲ್ಲ ಶೇಕ್ ಕಮಲಿಡು ಪಿರ ಉಂಡು ನಮ್ಮ ಗ್ಯಾಂಗ್. ಈ ನಮ್ಮ ದಾದ ಎನ್ ಎಸ್ ಎಸ್ ಕ್ಯಾಂಪ್. ಇಲ್ಲಿ ನಮ್ಮ ಎನ್ ಎಸ್ ಎಸ್ ಕ್ಯಾಂಪ್ ಅಂಚ ಅಲ್ಪ ಎಂಕ್ಲಿಗೆ ವೀಡಿಯೋ ಮನ್ಪೆರ ಬುಡ್ಜೇರಿ. ಇತ್ತೆ ಒಂಜಿ ಇಲ್ಲಡೆ ಪೋಂದಿಲ್ಲ, ಫ್ರೆಂಡ್ ಇಲ್ಲಡೆ ಪೋಂದಿಲ್ಲ. ಅಂಚ ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಂತಿಲ್ಲ. ಆ ಫ್ರೆಂಡ್ ಫ್ರೆಂಡ್ ನಮ್ಮನ್ನು ಫ್ರೆಂಡ್ ಇಜ್ಜಲ್ಲ, ನಮ್ಮನೆ ಪೋಂದಿಲ್ಲ. ಫ್ರೆಂಡ್ ಪಿರಾವುಲ್ಲ ಅಲ್ಲಿ. ಭವ್ಯ ಹುಷಾರಿಜ್ಜಿ, ಭವ್ಯಗು ಹುಷಾರಿಜ್ಜಿ. ಆಂಡ ಇತ್ತೆ ಎಡ್ಡೆ ಎಂಚ ಹುಷಾರಾಯಲ್ಲ ಹುಷಾರಾಯ. ಇಂಬಲ್ ಒಂಜಿ ಮಾತೆ ಬ್ಲಾಗ್ ಇಡ್ಲ ಹಾಯ್ ಇಪ್ಪುಂಡು. ಯೂಟ್ಯೂಬ್. ಅಂಕಿತನ ಒಂಜಿ ಯೂಟ್ಯೂಬ್ ಚಾನಲ್ ಆತಂಡು. ಯೂನಿಕ್ ಎಡಿಟ್ಸ್. ಹಾ, ಯುನಿಕ್ ಎಡಿಟ್ಸ್ ಅಂದ. ಮಾತೆರ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಲೆಗ್ಲ ಎನ್ನ ಲೆಕ್ಕನೆ ಕಾಂಟೆಂಟ್ ಕ್ರಿಯೇಟರ್ ಆಗ್ತಾರೆ. ಆಲೆಗ್ಲ ಎನ್ನ ಲೆಕ್ಕನೆ ಸಪೋರ್ಟ್ ಮನ್ಪುಲೆ. ಎಂಗ್ಲಿ ದೂರ ಪೋಂದಿಲ್ಲ ಗೊತ್ತುಂಡ? ಏರ್ ಅಂಕಿತನ ಏರ್ ನಿಲ್ಲಡಿ ಅಂದ ಅಂಕಿತ. ಆ ಅಂಕಿತನ ಮಾಮು ನಿಲ್ಲಡಿ ಸೆಕ್ ದೊಂಬ ಹಾಕೊಂಡು. ನಾವು ಬೆಳಗ್ಗೆ ಎನ್ ಎಸ್ ಎಸ್ ಕ್ಯಾಂಪ್ ಇಂದ ಹೊಡೆದಿವಿ. ಬೆಲೆ ಗೈಸ್ ಏನು ಮಾಮೂಲಿ ಇತ್ತು. ಜ್ಯೂಸ್ ಕೊರ್ಪಾಲು. ಅಲ್ಲವಾ? ನಮ್ಮ ಅಕ್ಷತ ಕೊಲ್ಲೇರು. ಅಸ್ಮಿತಾ ಇದ್ದಾರೆ ಫಾರ್ ಫಸ್ಟ್ ಟೈಮ್ ನಮ್ಮೊಟ್ಟಿಗೆ ಬಂದ. ಹಾ, ಅಶ್ಮಿತಾ ಫಸ್ಟ್ ಟೈಮ್ ಎಂಗ್ಲೊಟ್ಟಿಗೆ ಓಡಾಂಡಲ್ಲ ಬತ್ತಿನ ಮಂಡ ಅಂಚ. ಉಂಟ, ಕ್ಷಮಿಸಿ. ನಾವು ಎನ್ ಎಸ್ ಎಸ್ ಕ್ಯಾಂಪ್ ಅಲ್ಲಿ ಕರ್ಕೊಂಡು ಹೋದದ್ದು. ಈ ಜನ ಅಲ್ಲಿ ಓಡೆಲ್ಲ ಬರ್ಪು ಚಾಲು. ಇಲ್ಲೇ ಮನೆ ಹತ್ರ. ಆಲು ಎಂಚಿನ ಕಾಲೇಜ್ ಇಲ್ಲ, ಇಲ್ಲರ್ದು ಕಾಲೇಜ್ ಆತಿ. ಅಲ್ಲಿ ತಿರ್ಗ್ಯಾರ ಹೋಗಲ್ಲ ಅಲ್ಲ, ಫ್ಯಾಮಿಲಿ ದೊಟ್ಟಿಗೆ ಮಾತ್ರ. ನಾವೆಲ್ಲ ಈ ಒಳ್ಳೆಯವರಲ್ಲ ಅಲ್ಲ ಗಾಯ್ಸ್. ಅವಳು ಒಳ್ಳೆಯವಳಲ್ಲ. ಮಕ್ಕಳನ್ನು ಕಳ್ಳ ಆಗಲ್ಲ ನಿಲ್ಲು. ಅವಳ ಮನೇಲಿ ಯಾಕೆ ಬಿಡುದಿಲ್ಲ ಹೇಳು? ಅಷ್ಟು ಚಂದ ಇದ್ದಾಳಲ್ಲ. ಬಂದ್ಬಿಟ್ರೆ. ಆ, ಅದಕ್ಕೆ ಬಿಡುದಿಲ್ಲ ಅವಳನ್ನು. ನಮ್ಮ ನಮ್ಮ ಅಕ್ಷದ ರೋಡ್ ತರೆ ಬರಂಗಿಲ್ಲ, ತರೆ ಕಟ್ಟೊಂದಿಲ್ಲ ರೋಡ್ ಡಾಲ್. ನಡೆಗೆ ಈಗ ಹೊತ್ತಲ್ಲಿ 8 ಗಂಟೆ ತಂಡು. ಗಂಟೆ. ಹೋಗು ಕೋಳಿಗೆ ಖಾರ ಮಸಾಲೆ. ಏ, ಬ್ರೇಕಿಂಗ್ ನ್ಯೂಸ್, ಬ್ರೇಕಿಂಗ್ ನ್ಯೂಸ್ ಹೇಳು. ಅಕ್ಷತನವರ ಏ ಕಾಣೆಯಾಗಿದೆ. ಅಕ್ಷತನವರ ಎನ್ ಎಸ್ ಎಸ್ ಕ್ಯಾಂಪಿಗೆ ಬಂದಂತಹ ವಿದ್ಯಾರ್ಥಿಯ ಬಾಯಲ್ಲಿದ್ದ ರಬ್ಬರ್ ಕಾಣೆಯಾಗಿದೆ. ರಬ್ಬರ್ ಬ್ಯಾಂಡ್, ರಬ್ಬರ್ ಬ್ಯಾಂಡ್ ಕಾಣೆಯಾಗಿದೆ. ನಿಮಗೆ ಎಲ್ಲಾದ್ರೂ ಎಲ್ಲಿಂದ ಬಿತ್ತು, ಯಾವಾಗ ಬಿತ್ತು, ಚಾನೆಲ್ ಅಲ್ಲಿ ಕಮೆಂಟ್ ಮಾಡಿ. ಅಲ್ಲಿ ಗುಂಬುಡ ಉಂಡು. ನಮ್ಮೆಲ್ಲ ಗುಂಬುಡ ಆಗ್ತೀನಿ ಸರ್. ಅಶ್ವಿಜ ಕಂಡು ಅಂದಾಜಿಲ್ಲ. ಹೋಗ್ ಹೋಗುವ. ಅಶ್ವಿಜನ ಅಶ್ವಿಜ ಏರ್ನಿಲ್ಲೊಂದು ಆನ್ಲೈನ್ ಇಲ್ಲಡೆ ಬೋಂದಿಲ್ಲ ಎಂಕ್ಲು ವರ್ಕ್ ಬರ್ತಿಲ್ಲ. ಫೈನಲಿ ನಾನು ಎನ್ನ ಇಲ್ಲಡೆಗೆ ಎತ್ತಿ. ಏ, ನನ್ನ ಮನೆ ಹೋಗುವನ? ಕ್ಯಾಮೆರಾ ಹಿಡ್ದು ಅಜ್ಜಿ. ಮತ್ತೆ ಸಾಬ್ರು ಅನ್ನೇ ಮದ್ವೆ ಫಸ್ಟಿಗೆ ಕಮೆಂಟ್ ಇತ್ತಲ್ಲ. ಚಂದ ಉಂಟಲ್ಲ ಮನೆ? ನಿಲ್ಲತ್ತವ. ನಮ್ಮದು ಇದು ಮಾಡಿ ಅಪ್ಪ ಅಮ್ಮನ ಹತ್ರ ಇಂಥದ್ದು. ಬೇಡ, ಇದ್ದಂದ್ರೆ ಸಾಕು ನಂಗೆ. ಆತ. ಅಕ್ಷತ ಕ್ಲಿಪ್ ಅಲ್ಲಿ ಬರ್ದಿಗ್ನೆ. ಬ್ಯಾಗಲ್ಲಿ ಇಲ್ಲದಿದ್ದದ್ದು ಎಂತ ಉಂಟು? ಇಲ್ಲ, ಕ್ಲಿಪ್ ಹಿಡಿದು ಬಾಚನಿಗೆ ಅದೆರಡು ಇರುದು, ಬೇರೆ ಎಂತಿಲ್ಲ. ಲಿಪ್ಸ್ಟಿಕ್. ಆಯ್ತಲ್ಲ, ಮೇಕಪ್ಗೆ ಬೇಕಾದದ್ದು ಆಯ್ತಲ್ಲ. ಮಿರರ್. ನೋಡು, ಮಿರರ್, ಮಿರರ್ ನನ್ನ ಹತ್ರ ಉಂಟು. ಮಿರರ್ ಏನಡು? ಒಳ್ಳೆ ಲಿಪ್ಸ್ಟಿಕ್ ಉಂಟು. ಲಿಪ್ಸ್ಟಿಕ್ ನಾನು ಡೈಲಿ ತರುದಿಲ್ಲ. ಮಿರರ್ ಮಾತ್ರ ನಾನು. ಅಂಕಿತಾ. ನೆಕ್ಸ್ಟ್ ಫ್ಯೂಚರ್ ವಾ ಅಂಕಿತನ. ನಮ್ಮ ಅಂಕಿತ. ಏರ್ ನನ್ನ ನೆಕ್ಸ್ಟ್ ಫ್ಯೂಚರ್ ಇದು ಈಗಲ್ಲ. ಇದು ಕೊಟ್ಯಾ? ನಾನು. ಅಂಕಿತಾ ಅಲ್ಲ ಇಲ್ಲ ಅಲ್ಲ ಇಲ್ಲ, ನೆಕ್ಸ್ಟ್ ಫ್ಯೂಚರ್ ಮೂಲ ಕಟ್ಟುವರಿಗೆ. ಫೌಂಡೇಶನ್. ಕಂಡನಿಲ್ಲತ್ತೆ ಅಲ್ಲ, ಎಂಗ್ಲು ಗೊತ್ತಂಡು ನಿಕ್ಲೆ ಇಲ್ಲ ಕಟ್ಟು. ಈ ಮನೆ ನಿನ್ನದಂತ ಹೇಳು. ಇದು ಹಿಂದೂಗಳ ಮನೆ. ನಮ್ಗೆ ಮನೆ ಕಟ್ಟಿದ್ರು. ಈ ಮನೆ ನಾಯಿ ಓಡಿಸ್ಕೊಂಡು ನಮ್ಮ ಪಂತರು ದೈ ಇಜ್ಜಿ ಬಂಡು ದೈ. ಏ, after a long time ಇವಳು ಭವ್ಯ. ಭವ್ಯ ಬ್ಲಾಗ್ ಅಲ್ಲಿ ಕಾಣುದು. ಅದು ಪೇಪರ್ ಸಿಕ್ಕಿ ಆಯ್ತಲ್ಲ. ಅಲ್ದಾಯ ಬರ್ತೇನೆ. ಬರ್ಬಾರ್ದು ಅಂತಾನೆ ಅನ್ಕೊಂಡಿದ್ದೆ. ಆದ್ರೂ by chance, by chance camera ಕಂಡ್ಬಿಟ್ಟು, ಸೊ ನಾನು ಕ್ಯಾಮೆರಾ ಇವಳನ್ನೇ ಫೋಕಸ್ ಮಾಡಿತ್ತು. ಒಂದು ಬ್ಲಾಗ್ ನನ್ನ ಜೀವನವನ್ನೇ ಹೋಲಿಯಾ ನಿಂಗೆ ಗೊತ್ತುಂಡು. ಎಷ್ಟು ಚೆನ್ನಾಗಿದೆ ನನ್ನ ಜೀವನ. ಒಂದು ಚಂದ. ಬುಕ್, ಎರಡು ಎಕ್ಸಾಮ್ಸ್, ಮುದ್ದು ಮುದ್ದಾದ ಸೆಮ್ ಎಕ್ಸಾಮ್, ಒಳ್ಳೊಳ್ಳೆ ಮಾತುಗಳು, ಇದನ್ನೆಲ್ಲ ಮಿಸ್ ಮಾಡ್ಕೊಂಡೆ ನಾನು ಇವಳ ಬ್ಲಾಗ್ ಅಲ್ಲಿ. ವಾವ್, ಹೇಗೆ ಮಾಡಿದ್ರು. ಅಬ್ಬು, ಮಾಡಿದ್ ಯಾರು ಮತ್ತೆ? ನೀನು. ಹಾಗೆ ಒಳ್ಳೇದದು. ಆದರೆ ಬ್ಲಾಗ್ ಎಲ್ಲವನ್ನೂ ಕೆಡಿಸಿತು. ಅಮ್ಮನ ಎರಡು ಬಳೆಯನ್ನು ಮಾರಿದ ಸಮಥಿಂಗ್ ಆಯ್ತಲ್ಲ ಮಾಡ. ಇದು ವೈಟ್ ಗೋಲ್ಡ್. ವೈಟ್. ಅನುಶ್ರೀ. ಅನುಶ್ರೀದ್ದು. ವೈಟ್ ಗೋಲ್ಡ್. ಚಿನ್ನವನ್ನು ಮಾರಿ ತಕ್ಷಣ ಹಣ ಪಡೆಯಿ. ಅದಕ್ಕೆ ನನ್ನ ನನ್ನ ಅಪ್ಪ ಹೇಳುದು, ಹೌದು, ಚಿನ್ನ ಮಾಡುದು ಅದಕ್ಕೆ ಮಾರ್ಲಿಕ್ಕೆ. ಅದಲ್ಲ, ಇನ್ನೊಂದು ಅಮ್ಮನಿಗೆ ಎಂತದು. ಗಾಯ್ಸ್, ನಮ್ಮ ತೋಟ ನೋಡಿ ಗಾಯ್ಸ್, ಸುಂದರವಾಗಿದೆ, ಪ್ರಶಾಂತವಾಗಿದೆ. ಚಂದ ಅಲ್ಲ ತೋಟ? ಚಂದವೇ, ಅದನ್ನು ಮೇಂಟೈನ್ ಮಾಡುದು ಕಷ್ಟ. ಹೆಂಗೆ ಬಣ್ಣ ಒಂಜಿ ಅಂಕಿತ ನಂಚಿನ ನಾಯಿ ತಿಕ್ಕಿನ ಆಗ ತೋರಿಸ್ಬೇಕಿತ್ತು, ಈಗ ಹೇಳ್ತಿದ್ದಾಳೆ. ಅಲ್ಲ, ಆ ಕಡೆ ಎಂತ ಅಷ್ಟು ದೂರ? ಅದು ನಮ್ಮ ಬೊಗ್ಗ ಬಲೆ ಬಲೆ ಗಾಯ್ಸ್ ತೋಡು. ನಮ್ಮ ಎತ್ಯ. ಎಂಗ್ಲೆತ್ಯ ನಾಯಿ ತುಲಿ ರಾಶಿ. ಹಾಯ್. ಇಂದು ನಾಯಿಲು ಬೊಬ್ಬೆ ಪಾಡೊಂದುಲ್ಲ. ಅಶ್ಮಿತನ್ ತೂದೆ ದಿಪ್ಪು ಫಾರಿನ್ ಅಲ್ಲಿ ಬತ್ತಲಂದು. ಏ, ಅಶ್ಮಿತನ್ ತೂದೆ ಬೊಬ್ಬೆ ಹಣ್ಣು. ಆ, ಈ ಉಂಟು ಕರ್ಕೆರ ತರವಾಡು ತರವಾಡು. ಅದು ಅಶ್ಮಿತನನ್ನೇ ನೋಡಿ. ಬಲ ಇಲ್ಲ ಬತ್ತಿನ ಎಂಗ್ಲಿತ್ತೆ ಬಲ ಸೆಲ್ಫಿ ಒಬ್ಬನೆತ್ತು ಎಂಗ್ಲಿತ್ತೆ ಇಲ್ಲಲ್ದ ಪಿದೈ ಕುಲ್ಲುದ. ಅಕ್ಲು ಮಾತು ಉಲ್ಲೈಡು ಉಲ್ಲಿಡ್ತುಲೆ. ಏ ಅಶ್ಮಿತಾ. ತೂಲೆ ತೂಲೆ ಗಾಯ್ಸ್. ಅವು ಏರು ಶ್ರಾವಣಿನ ಮಿಕ್ಕಿ. ಎಂತ ಹೆಸರು ಅವನದ್ದು? ಗುಂಡಮ್ಮ, ಗುಂಡಪ್ಪ. ಆಂಡ್ ಎಂಕುಲು ಎಂಕುಲು ಪಿದಾಡಿಯ. ನನ್ನ ಸೌಮ್ಯ ಇಲ್ಲ. ಪಿದಾಡಿಯ ಮುಲ್ ಫುಲ್ ತೋಟ ಉಂಟು ತುಲೆ, ಸುತ್ತಲ ತೋಟ. ಶೋಕುಂಡದ? ಶೋಕುಂಡು. ಬಜ್ಜಿ ಮುಲ್ಪ ನಾವು ಕೊಯ್ಯೋಲಿ. ಬಂದ್ಯಾ? ನಿನ್ನೆ. ಬಜ್ಜೆ ಇದ್ದಲೆ. ತುಲೆ ಗಾಯ್ಸ್, ಬಜ್ಜಿ ಉಂಡು, ನಾವು ಕೊಯ್ಯೋಲಿ. ಒಳ್ಳೆದೊಂದು ಲೆಕ್ಕದಲ್ಲಿ ಇದು ಸಣ್ಣದು. ವಾ, ಉಂಡು ಉಂಡು ಉಂಡು. ನಾನು ಕೈಟು. ಕೂಡ ನೆಟ್ಟನ್ನು ಬರಡ. ಗೈಸ್, ನನ್ನ ಲಿಪ್ಸ್ಟಿಕ್ ಖಾಲಿ ಮಾಡಿದ್ಲು ಇವಳು. ತೇದಿ ತೇದಿ. ಆಯ್ತು ಬ್ರೋ, ವರ್ಡ್ ಪನ್ಪಲ್ ದೇರಿ ಅರ್ಥ ತೇದಿ ತೇದಿ ಪಂಡ ಆಯ್ತಾ ಗೊತ್ತಿಜ್ಜಿ ಪಾಡ್ದು ಪಾಡ್ದು. ತೇದಿ ತೇದಿ, ಹಾ, ಕನ್ನಡ ಸೆಲ್ಫಿ. ಎಂಕ್ಲಿತ್ತೆ ಬೊಕ್ಕೊಂಜಿ ಇಲ್ಲಡೆ ಪೋಂದಿಲ್ಲ. ಸೌಮ್ಯ ಬಂದಿದ್ದು ನಮ್ಮ. ಸೌಮ್ಯ ಉಲ್ಲಲ್ಲ. ಸೌಮ್ಯ ಅಂದೊರ್ತಿಲ್ಲ ಅಲ್ಲ ಅಲ್ಲೆಲ್ಲಡೆ ಪೋಂದಿಲ್ಲ. ಅಂಕಿತನ ಮನೆ ಇಲ್ಲಿ ಆದ್ರೆ back to back ಹತ್ತಿರ ಹತ್ತಿರ ಆಗ್ತದೆ. ಚಂದಾಗ್ಬೋದು. ಅಂಚಿತ್ತು ಎಂಕ್ಲು ಮೂರು ಜನ ಪೋಂದಿಲ್ಲ ಅಕ್ಕಲು. ನಮ್ಮ ಗ್ಯಾಂಗ್ ಪಿರೋಡ್ದು ಬರೋನುಂಟು. ಏತ್ವಾರ್ದ ಅಪ್ಪನ ಗೊತ್ತು ಜೆತ್ತು ನೀಚಲ್ಲ. ಬೊಕ ಒಂಜಿ ಟೀಮ್ ಫುಲ್ ಪೋದಾಗ್ತುಂಡು ಎದುರು. ಎಲ್ಲ ಕಸಿನ್ಸ್ ನವರ ಮನೆ. ಹೈಸ್ಕೂಲಲ್ಲಿ ಅದೊಂದು ಜೋಡಿ. ಅಕ್ಷತನ ನಾಯಿ ಬಲಿ ಪೋನತ್ತು. ಅಲಿಪ್ಪೈನತ್. ಅಲ್ವ ಒಂಜಿ ನಾಯಿ ಇತ್ತುಂಡು, ಮೂಜಿ ಜನಕ್ಲ ಪೋಡಿಗೆ ಹತ್ತುಂಡು. ಆ ಪೋಡಿಗೆ ಒಂದೆ ಬಲಿತ್ತು ನಾನು ಪೊಕ್ಕಡವ ಚೆಕ್ ದೊಂಬು ಇಂಚಿ ಸೈಡ್ ಹತ್ತುನ್ ಸರಿ ಇಂಚ ಓಡಾತ. ಇವರೆಲ್ಲಿ ಇವ್ರು ಬರೋಗ ಆಗ್ಬೋದು. ಅಂಚಿ ಅಲ್ಲಿಡ ಬಂಡ ಅಂಚಿದ್ದು ಕೈ ಬಿಡು. ಅಲ್ಲಿ ಬಂಡ ಅಂಚಿದ್ದ ಅಲ್ಲಿ ಸೀದಾ ಓದಲ್ಲ ಓದಿ ಇದು ಬಿರವಲ ತಿರ್ಕು ಚಾಲು ಮಾರೆ. ಸೀದಾ ಓದಲ್ಲ ಅಲ್ಲ ವಿರವಲ ತಿರ್ಕು ಚಾಲು ಆತ. ಈ ಒಂದು ಬಿರವಲ ತಿರ್ಕು ಜನ ಮಾರೈತಿ. ಗೊತ್ತಿದ್ದ ನಂಬಿಕೆ ಅವತ್ತು ಆನೆ ಬ್ಯೂಟಿ. ಹೋಗ್ಬೇಕಿತ್ತಲ್ಲ ಸೀದಾ, ನಾವಿಲ್ಲಿ ಅಡಗೆ ಕುತ್ಕೊಳ್ಬೇಕಿತ್ತು. ಇಲ್ಲಿ ಇನ್ನೊಂದು ರೋಡ್ ಇದ್ದಿದ್ರೆ ಅಡಗೆ ಕೂತ್ಕೋಬೋದು. ಇಲ್ಲಿ ಎಲ್ಲಿ ಅಂತ ನಾನು ಕೂಗ್ತಿದ್ದೆ, ಇಲ್ಲದ ಒಂದು ಸಿಂಧು ಮನೆಗೆ ಹೋಗ್ತಿದ್ದೆ. ಬಾ, ಬಾ, ಬಾ. ಅಲ್ಪ ಮೂಜಿ ಪೆತ್ತ ಉಂಡು. ಅಂಕಿತ ಪೋಡಿ ತೊಂದ್ರೆ ಅಳಿತ್ತೆ ಪೋಯರೆ. ಅಂದ್ ಇಂಕ ಪೆತ್ತ ಬಣ್ಣ ಪೋಡಿಗೆ they ಎದುರು ಬತ್ತಂಡ್ಯಾ. ನಮಕ್ಕಲ್ ಧೈರ್ಯ ಪೋನುಲ್ಲೇರು ವಾ ಧೈರ್ಯ ಗೊತ್ತಿಜ್ಜಿ. ಏ ಏ ಬೇಡವಾ, ಏ ಇಂಕ ಪೋಡಿಗೆ ಯಾವದುಂಡು? ಇದು ನೀರು ಹರಿಯುವ ಸೌಂಡ್ ಕೇಳ್ತದಲ್ಲ. ಇತ್ತೆ ತಿರ್ಗುಣ ಮಿನಿ ಅನ್ನ ಮುಂಚೆ ಮುಡ್ಚ. ಅಲ್ಲ ಅಕ್ಷತ. ಮೂಲೊಂಜಿ ರಡ್ಡು ಬೆತ್ತುಂಡು. ಯೋ ನೆಕ್ಕು ಕೊಂಬುಲ ಉಂಡು. ಓ ಅದು ಕೊಂಬು ಚುಚ್ಚಿದ್ರೆ ಸತ್ಯ ಹೋಗುವರು. ಏ ಏ ಹಾಗೆ. ಅಭಿಷೇಕ್ನ ಮಾತಾಡ್ಬೇಡ. ಅಕ್ಷತಗ್ ಬಾರಿ ಧೈರ್ಯ ತುಲಿ. ಏ ಅಕ್ಷತ. ಅಕ್ಕ ಉಪದ್ರ ಮಾಡಿ ಬಂದ್ರೆ ಉಂಟಲ್ಲ, ಅವಳನ್ನಾದ್ರೆ ಒಟ್ಟಿಗೆ ಓಡಿಸ್ಕೊಂಡು. ಮುಲ್ ರಡ್ಡು ಕೋರಿಂಡು. ಇಲ್ಲ, ಅದಕ್ಕೆ ಕೆಲವದಕ್ಕೆ ಇರಿಟೇಟ್ ಆಗ್ತದೆ ಓಡಿಸ್. ನೋಡು, ಇಲ್ಲ ನೋಡು, ದನ ರೋಡಲ್ಲಿ. ನಾನು ಅವತ್ತು ಕೋಳಿ ಕೋಳಿ ಇಟ್ಕೊಂಡು ಹೋಗೋಣ. ಏಯ್ತಲ್ಲಿ ನೈನ್ತಲ್ಲಿ ಹೋಗೋಗಿಲ್ಲ. ಮಾತೆಲ್ಲ ನಡತೊಂದು ಬಂದದ್ದು ಬಚ್ಚಿದ್ದು ಮಾತೆಲ್ಲ. ಹೌದು, ಇವತ್ತು N S S ಎಲ್ಲ ಸುಸ್ತಾಗಿ. ಅವಳೆಂತ ಮಾಡ್ಲಿಲ್ಲ ಕೆಲಸ. ನಮ್ಮ ಗುಂಡಮ್ಮಲ್ಲಿರು ಅಲ್ಪ ನಮ್ಮ ಭವ್ಯಕ್ಕ ಮತ್ತು ದೊಡ್ಡ ಯೂಟ್ಯೂಬ್ ಬರ್ತೇನೆ. ಚೋಟು ಅಲ್ಲ, ಚೋಟು ಹೋಯ್ವಿದೆ. ರಡ್ಡು ಕಿನ್ನಿಲುಲ್ಲ. ಫ್ರೆಂಡ್ ನಿಲ್ಲಡೆ ಬರ್ತದೆ. ಬಾಯ್ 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 ಬಾಯ್. ಒಂಜಿ ಪೇರಳ ಮರ ಇತ್ತುಂಡು, ಅಡೊಂಜಿ ಮಲ್ಲ ಪೇರಳ ಇತ್ತುಂಡು ನಮ್ಮ. ಮಸ್ತ್ ಆಸೆ ಆಸೆ. ಅದು ಹಾಳಾಗಿ. ಅಂಡ ಅಲ್ಪ ಒಂಜಿ ಅಜ್ಜಿಯರು ನೆರ್ದೆಂಗ್ಲೆನ್ ಕಟ್ಬಿಡಿ. ಪುಟಚ್ಚಿ ಬನ್ನು. ಆ ಬುಕ ನೆರ್ನೆ ನಾವು ಬುಕದಾಯ್ತು ಬನ್ನ ಸರಿ ಬಂದಿದ್ದು ಕೊಯ್ಬೇಡಿರಾ. ಕೊಯ್ಯುಚಿಯ ಅಂಚ ತುಳುವತ್ತ. ಕನ್ನಡತ ಒಂಜಿ ಕಡೆ ಇಟ್ಟರೆ ನೆರಡು ತಿನ್ನದಾನೆ, ಬೊಕ್ಕೊಂಜಿ ಕಡೆ ಇಟ್ಟು ನಮಕ್ ಪೇರಳೆ. ಫೈನಲಿ ನಮಕ್ ಪೇರಳೆ ತಿಕ್ಕುಡು. ದೀಪ್ತಿಗೆ ಸಿಗ್ಲಿಲ್ವಾ? ಈಗ ಸ್ವಲ್ಪ ನಮಕ್ ಇಂಬಾಲು ಏರು ಅಂಕಿತದ ತೊಯ್ಪಾಯ್ನೆ ಪೇರಳದ ಮರ ಅಂಕಿತ ತೊಯ್ಪಾಯ್ನೆ ಟಿಂಗ್ಲಿಂಚ್ ತೂಯ. Goes to Ankita. ಹಾ. ಪೇರಳೆ not goes to Ankita. ಅರೆ ತೋಳಿ, ಅದು ಹೇಗೆ ತಿನ್ನುದು? ಶಾಲು ರುಜ್ಜು. ನಮ್ಮಂತೂ ನೆನಪೇರು ಮುಗ್ಲೋಲ ಫಾರಿನ್ ಬತ್ತಿನ ಜಡು ಪೇರಳೆ ಇದ್ನೋಡು ತೂತಿನ ನೆಚ್ಚರು. ಅಲ್ಲಿ ಅಂಗಡಿ ಹೇಗೆ ನೋಡಿದ್ದಾರೆ. ಅಂದ ಅಂಚನೆ ನೆನಪೇರು ಅಂಚ ಬೂರ ಬೋದು ಹೋಯ್ತಾರೆ. ಕನ್ನಡ ಅಂದ್ರೆ ನೆನಪೇರು. ಎಂಕ್ಲ ದೀಪ್ತಿಗ್ಲ ಗಲಟ ರಡ್ಡು ಪೇರಳೆ ಇತ್ತುಂಡು. ಅಳ್ಳ ಕೊರಿಯ ಪಾಪ ಎಂಕೆ ತಿಕ್ನವ್ರು ಅಡ್ಲ. ಅಲ್ಲ ಒಂಜಿ ಕೊರಿಯ ಪಾಪ ಆಲನ ಕೊರ್ತ್ವಾಯಲು. ಅಯ್ಯಬ್ಬೋ. ಮತ್ತೆಲ್ಲ ಬೇರೆಡೆ ತಿನ್ನೋದಿಲ್ಲ. ಇದು ಬೇರೆಡೆಗೆ ಏತ್ ಡಿಮ್ಯಾಂಡ್. ಅಂಗಡಿ ರೇಟ್ ಅಲ್ಲಿ ಎಷ್ಟು ಇರ್ತದೆ ಪೇರಳೆ? ಅದು ದೊಡ್ಡದಿರ್ತದೆ, ಇದು ಚಿಕ್ಕದು. ಮತ್ತೆಲ್ಲ ಅಂಕಿತನ ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಬಿಡ ಎನ್ನತ್ತು ಇಜ್ಜಿಯಾ? ಸಬ್ಸ್ಕ್ರೈಬ್ ಅನ್ಬಲೆ. ಫೇಸ್ ಇಜ್ಜಿ, ಅವು ಎಡಿಟ್. ಎಡಿಟ್, ಎಡಿಟ್ ಕಲ್ಪನಕ್ಕಲ್ ಮಾತಾ. ಆಪ್ ದೊಂಜಿ. ಸಬ್ಸ್ಕ್ರೈಬ್ ಅನ್ಪ್ರೆ. ಆನ್ ಸಬ್ಸ್ಕ್ರೈಬರ್ ಬೋರ್ಡ್ ಅತ್ತ. ಬೋರ್ಡ್ ಅಂದು. ಹಾ, ಬೋರ್ಡ್ ಬೋರ್ಡ್ ಅಲ್ಲಿಗೆ ಲಂಚ್ ಸಪೋರ್ಟ್ ಮನ್ಪ್ಲೆ. ಇತ್ತೆ ಪೋಂದಿಲ್ಲ ಇಲ್ಲಡಿಗೆ. ನನ್ನ ಬಸ್ಸಿಗೆ ವೆಯ್ಟ್ ಮನ್ಪೊಡು. ಬಸ್ ತಿಕ್ಕುನ ಇಜ್ಜ ಗೊತ್ತಿಜ್ಜಿ. ಬಾಲು ಇನ್ ಸೈಡ್ ಪೋಪುನಲ್ಲ, ಲಂಚ್ ಸೈಡ್ ಪೋಪುನಕ್ಲು. ಜೋಕುಲು ಮತ್ತ ಶಾಲೆ ಹಿಡ್ದು ಬರಂಗ್ ಬರಂಗ್. ಎಕಡೆ ಬನ್ನಾಗ ಬಸ್ ಫುಲ್ ರಶ್ ಇತ್ತು. ನಾನು ಇತ್ತು ಪೋನಾಗ ಎಂಚ ಇಪ್ಪುಂಡು ಗೊತ್ತಿಜ್ಜಿ. ನಮ್ಮ ಗ್ಯಾಂಗ್ ಪಿರ ಉಂಡು, ಬರೋದಿಜ್ಜೇರು ಬೇಗ ಬೇಗ. ಗಂಟೆ ತಾನು ಗೊತ್ತುಂಡ? ನಾಲರ ಅಂಡು. ಅಂಕಿತ, ನಾಲ್. ಎಂಗ್ಲ ಎತ್ತಿನಾಗೆ ತಾವ್ಯಾ? ನಿಕ್ಲು ಎತ್ತನಾಗ. 5 ಗಂಟೆ ಕರಿಯು ಅತ? ಇಜ್ಜಿ, ನಿಕ್ಲು 5 ಗಂಟೆ ಕರಿಯು ಅಂದಂದು. 5 ಗಂಟೆ ಕರಿಯು. ಬಲದೀಪ್ತಿ. ಬಲ ಮಾರೆ. ನಮಗೆ ಆಗಲೇ 1 ಗಂಟೆ, 2 ಗಂಟೆ ಬಿಟ್ಟಿದ್ದಾರೆ ಸೀದಾ ಮನೆ. ಆ ಕಡೆ ಎಂಕ್ಲೆ ನಾನೇ ಟಿತ್ತಿರು. ಬಾಯ್ ಎಂಕ್ಲೆ ವಿನ್ನು. ಕಮ್ಮಿ ಜಾಸ್ತಿಯಾ? ಎಂಕ್ಲೆ ವ್ಲಾಗ್ ಪಾತಿರ್ಲೆ. ಜಾಸ್ತಿ ಕೊಡ್ತಾರೆ ಎಂಗ್ಲೆ ಗೊತ್ತು. ವೀಡಿಯೋ ಪಾತಿರಿ. ಯೂಟ್ಯೂಬ್ ಬರ್ಪ, ಯೂಟ್ಯೂಬ್ ಬರ್ಪ. ನಮ್ಮ ಬಸ್ ವೆಯ್ಟ್ ಮಾಡ್ತೊಂದುಲ್ಲ. ಅಕ್ಷತ ಅಂಚಿಲ್ಲ ಅಲ್ಲ, ಇನ್ ಸೈಡ್ ಬಸ್, ನಮಕ್ ಇನ್ ಸೈಡ್. ದಾದನು ಅರೆಗೆ. ನಮ್ಮ ಭವ್ಯ ಆತ ಪಾತಿರ್ಚಿರತ್ತ ವ್ಲಾಗ್. ಆರು ಬಿಸಿ ಬಿಸಿ ಉಳ್ಳೇರು ಚೂರು ಅಂಚ. ಎಂತೆಲ್ಲ ಎಂತದೂ ಇಲ್ಲ ಬಚ್ಚಿತಿ ವಚ್ಚ ಕೆಲಸ. ಅಕ್ಷತ ಒಟ್ಟಿ ಉಂಟುದು ಆತೊಂದು. ಬಾಯ್. ಯಾರ್ಲ ವೀಡಿಯೋ.